ನಮಸ್ಕಾರ ಸಮಸ್ತ ತುಳು ಬಾಂಧವರಿಗೆಲ್ಲ ಸ್ವಾಗತ. ಇನಿ ನಮ್ಮ ಎಟ್ಟಿ ಸುಕ್ಕ ಇಂಚ ಮಲ್ಪುಂಡು ಪಂಡದು ಕಲ್ತೊನ್ಗ ಪಜ್ಜಿ ಎಟ್ಟಿದೆ ತಂದೆ ಯಾನ ಮುಲ್ಪ ಪಜ್ಜಿ ಎಟ್ಟಿ ಸುಕ್ಕನ ಇಂಚ ಮಲ್ಪುಂಡು ಪಂಡದು ನಿಕಲಿಗೆ ಯಾನ ತೋಜಾವೆ. ಮಸ್ತ್ ಟೇಸ್ಟ್ ಆಯ್ನ ರೆಸಿಪಿ ಉಂದು. ಕೋರಿ ಸುಕ್ಕಡ್ದಲ್ಲ ಒಂಜಿ ಚೂರು ಜಾಸ್ತಿ ಟೇಸ್ಟ್ ಉಂದೆ ಪನೋಲಿ ಈ ರೆಸಿಪಿನ. ಅಂಚನೆ ತುಳುವೆರೆಗ್ ಮಸ್ತ್ ಇಷ್ಟವಾಯಿನ ರೆಸಿಪಿಲ ಮೀನದ ರೆಸಿಪಿ ಒವು ಮಂತೆರಡಲ ತುಳುವೇರು ಮಸ್ತ್ ಇಷ್ಟೋಡು ತಿನ್ಪೇರು ನಿಕ್ಲೆ ಇಲ್ಲಾಡು ಪೂರೇರೆಗ್ಲ ಇಷ್ಟ ಆಪುಂಡು ಈ ರೆಸಿಪಿ. ಮಾತೆರ್ಲ ಅವರ ಟ್ರೈ ಮಲ್ತುತ್ತೂಲೆ ತೋಜಾವೆ ನಿಕ್ಲೆಗೆ ಎಂಚ ಮಲ್ಪುಂಡು ಪಂಡದು ಮಸ್ತ್ ಈಸಿ ಉಂಡು. ದಲ ಜಾಸ್ತಿ ಸಾಮಾನು ಆವಡು ಬೊಕ್ಕ ಜಾಸ್ತಿ ಟೈಮ್ ಪೂರ ದೆತನುಜಿ ಈ ರೆಸಿಪಿ ಮಲ್ಪನಾಗ ಬೇಗ ರೆಡಿ ಆಪುಂಡು. ಓಕೆ ಅಂಚಂಡ ಐತೆ ತೂವನ್ಗ ಎಂಚ ಮಲ್ಪುಂಡು ಪಂಡದು ನಿಕ್ಲೆಗೆ ಅಂತ ತೋಜಾವೆ. ಯಾನ್ ಮುಲ್ಪ ಅರ್ಧ kg ದಾತು ಪೊಡಿ ಎಟ್ಟಿದೆ ತಂದೆ ತುಲೆ ಮಲ್ಲ ಎಟ್ಟಿ ಅತ್ತು ನಮಕ್ ಪೊಡಿ ಎಟ್ಟಿ ತಿಕ್ಕಂಡನೆ ಲಾಯ್ಕ್ ಸುಕ್ಕಾಗ ಅಂಚ ಪೊಡಿ ಎಟ್ಟಿ ಒಂಜಿ ಅರ್ಧ kg ದಾತು ಚೋಲಿ ಪುರ ದೆತ್ತದು ಕ್ಲೀನ್ ಮಂತ್ ದಿವೊಂದೆ. ಐದು ಬೊಕ್ಕ ಒಂಜಿ ಎನ್ಮ ಬ್ಯಾಡಗಿ ಮುಂಚಿ ಒಂಜಿ ಎಲ್ಲಿಯ ನೆಲ್ಲಿಕಾಯಿ ಗಾತ್ರದಾತು ಪುಳಿ ಬೊಕ್ಕ ಒಂಜಿ 10 ಎಸಳು ಬೆಳ್ಳುಳ್ಳಿ ಒಂಜಿ ಕಪ್ಪುಡು ಒಂಜಿ 3/4 ಕಪ್ ದಾತು ತಾರಾಯಿ ಬೊಕ್ಕ ಒಂಜಿ ಮಲ್ಲ ನೀರುಳ್ಳಿ ನಿಂಚೆ ಎಲ್ಲಿಗೆ ಮೂರ್ದಿ ಒಂದೆ ತುಲೆ ಎಲ್ಲಿ ನೀರುಳ್ಳಿ ಅಣ್ಣ ನಿಕುಲು ರಡ್ಡು ಪಾಡ್ಲೆ ಬೊಕ್ಕ ಒಂಜಿ ಚೂರು ಎಡ್ಡೆ ಮುಂಚಿ ಒಂಜಿ ರಡ್ಡು ಮಲ್ಲ ಟೇಬಲ್ ಸ್ಪೂನುಡು ಕೊತ್ತಂಬರಿ ಮಲ್ಲ ಸ್ಪೂನುಡು ಒಂಜಿ ಸ್ಪೂನು ಜೀರಿಗೆ ಚೂರು ಮೆತ್ತೆ ಜೀರಿಗೆ ಈ ಸುಕ್ಕಾಗ ಜಾಸ್ತಿ ಬೋಡಾಪುಂಡು ಜೀರಿಗೆ ಬೆಳ್ಳುಳ್ಳಿ ಚೂರು ಮಂಜುಳ ಪೊಡಿ ರುಚಿಗೆ ಬೋಡಾಯಿನ ಉಪ್ಪು ಅಂಚನೆ ಒಂತೆ ಎಣ್ಣೆ ಬೊಕ್ಕ ಲಾಸ್ಟಿಗೆ ಕೊತ್ತಂಬರಿ ಸೊಪ್ಪು. ಈತ ಐಟಮ್ ನಮಕ್ ಯಾರುಂಡು ಕಮ್ಮಿ ಐಟಮ್ ಜಾಸ್ತಿ ದಲ ಬೋಡುಂದಿಜ್ಜಿ ಇತ್ತೆ ಶುರು ಮಲ್ಪುಗ ಇಂಚ ಮಲ್ಪುಂಡು ಪಂಡದು ತೂವನ್ಗ ಮುಲ್ಪ ಒಂಜಿ ಬನಲದಿತ್ತೆ ಯಾನ ಇದಕ್ಕಿತ್ತೆ ಒಂಜಿ ಸ್ಪೂನ್ ದಾತು ಎಣ್ಣೆ ಪಾಡೋನ್ಗ ಎಣ್ಣೆ ಚೂರು ಕಾಯಿನಾಗ ಮುಂಚಿ ಪಾಡೋನ್ಗ ನಿಕ್ ತುಲೆ ಮುಂಚಿ ಪಾಡ್ದು ಮುಂಚಿ ಚೂರು ಎಣ್ಣೆ ಲಾಯ್ಕ್ ಕಾಯೋಡು ಒಂಚೂರು ಮುಂಚಿ ಕಾಯಡು ಇಂಚೆ ಫ್ರೈ ಮಲ್ತೊನ್ಲೆ ಓಕೆ ಮುಂಚಿ ಕಾಯಿಂಡು ತೊಲೆ ಮುಲು ಮುಂಚಿ ಕಾಯಂ ಬನ್ನಾಗ ನಮ್ಮ ಬಾಕಿದ ಸಾಮಾನ್ಲೇನು ಪೂರ ಒಂಜೊಂಜಾದ ಪಾಡೋನ್ಗ ಮುಂಚಿ ಈತ ಕಾಯಿನ ಯಾವು ಈತ ಎಂದಕ್ಕೆ ಮೆತ್ತೆ ಪಾಡೋನ್ಗ ಐದು ಬೊಕ್ಕ ಎಡ್ಡೆ ಮುಂಚಿ ಸಿಮ್ಮುಡು ದಿವಲ್ನೆ ನಿಕುಲು ಬಾಕಿದ ಸಾಮಾನು ನೆನಪುರ ಪಾಡೋನಾಗ ಒಂಚೂರು ಗ್ಯಾಸ್ ಸಿಮ್ಮುಡು ದಿಯರಂಡ ಎಡ್ಡೆ ಐದು ಬೊಕ್ಕ ಕೊತ್ತಂಬರಿ ಫ್ರೈ ಮಂತೊನ್ನೆ ಓಕೆ ಇತ್ತೆ ಲಾಸ್ಟಿಗೆ ಜೀರಿಗೆ ಜಾಸ್ತಿ ಫ್ರೈ ಆವರೆಗೆ ಬಲ್ಲಿ ನಮಕ್ ಚೂರು ಕಾಯಿಂಡ ಯಾರುಂಡು ಮಾತ ಸಾಮಾನ ತುಲೆ ಒಂಚೂರು ಕಲರ್ ಚೇಂಜ್ ಆಯ್ನ ಮುಟ್ಟ ಫ್ರೈ ಮಲ್ತೊಂಡ ಯಾರುಂಡು. ಓಕೆ ಇತ್ತೆ ಒಂದು ರೆಡಿ ಆತಂಡು ಸಾಮಾನು ಪೂರ ಇತ್ತೆ ಒಂಜಿ ಮಿಕ್ಸಿ ಜಾರ್ದ ತಂದು ಕಡೆ ಕಂದೇನು ತುಲೆ ಇಂಚೊಂಜಿ ಮಿಕ್ಸಿ ಜಾರ್ದ ತಂದೆ ಯಾನು ಇತ್ತೆ ಪೊತ್ತು ದೀತಿ ನಂಚಿತ್ನ ಮಾತ ಸಾಮಾನ್ಲ ಪಾಡೋನ್ಗ ಐದು ಬೊಕ್ಕ ಪುಳಿ ಪಾಡೋನ್ಗ ಅಂಚನೆ ಬೆಳ್ಳುಳ್ಳಿ ನಿತ್ತವರ ಡ್ರೈ ಆದ ಕಡೆನ್ ಬರ್ಕ ನೀರು ಪಾಡೋರ್ಚಿ ಫಸ್ಟ್ಗೆ ತುಲೆ ಈ ಟೈಪುಡು ಡ್ರೈ ಆದ ಕಡೆದವರ ಬೊಕ್ಕ ಚೂರು ನೀರು ಪಾಡ್ದು ಪಿರನಿಕುಲು ಗಟ್ಟಿ ಮಸಾಲೆ ಕಡೆ ಉಡುಂದಿನ ತೆಲುಪ್ ಮಲ್ಪೋರ್ಚಿ ಸುಕ್ಕಾಗ ನಮಕ್ ಏತ್ ಗಟ್ಟಿ ಮಸಾಲೆ ತಿಕ್ಕೊಂಡು ಆತಿ ಎಡ್ಡೆ ತುಲೆ ಇಂಚ ಮಸ್ತ್ ನೈಸ್ ಆವಡೊಂದು ಲೆಜ್ಜಿ ಸುಕ್ಕಾಗ ಒಂತೆ ಸಣ್ಣಾಂಡ ಯಾರುಂಡು ಇತ್ತೆ ಮುಲಂಜಿ ಬನಲದಿ ಒಂದೆ ಇದಕ್ಕಿತ್ತೆ ಎಣ್ಣೆ ಪಾಡೋನ್ಗ ಎಣ್ಣೆ ಚೂರು ಜಾಸ್ತಿ ಪಾಡೋನ್ಲೆ ಟೇಸ್ಟ್ ಆಪುಂಡು ಸುಕ್ಕ ಒಂಜಿ 4 ಸ್ಪೂನ್ ದಾತು ಎಣ್ಣೆ ಪಾಡೋನ್ಗ ಅಂಚನೆ ಎಣ್ಣೆ ಕಾಯಿನಾಗ ನೀರುಳ್ಳಿ ಈ ನೀರುಳ್ಳಿ ಇತ್ತೆ ಎಣ್ಣೆ ಲಾಯ್ಕ್ ಫ್ರೈ ಆವಡು ನೀರುಳ್ಳಿ ಬೇಗ ಫ್ರೈ ಆವಡು ಪಂಡದು ಒಂಚೂರು ಉಪ್ಪು ಪಾಡೋನ್ಗಂದಕ್ಕೆ
ಉಪ್ಪು ಪಾಡ್ನ ನೀರುಳ್ಳಿ ಟೊಮೆಟೊ ಪಾಡ್ಯಾರಂಡಲ ನಿಕುಲು ಬೇಗ ಫ್ರೈ ಆಪುಂಡು ಎಣ್ಣೆಡು. ಐದು ಬೊಕ್ಕ ಮಂಜಲ್ ಪೊಡಿ. ಜಾಸ್ತಿ ನೀರುಳ್ಳಿ ಫ್ರೈ ಆವಡೊಂದಿಜ್ಜಿ ಒಂತೆ ಲೈಟ್ ಅದು ಫ್ರೈ ಆಂಡ ಯಾರುಂಡು ತೂಲೆ ಇತ್ತೆ ಯಾರು ಈತ ಫ್ರೈ ಆಯ್ನ ಇತ್ತೆಂದಕ್ಕೆ ಕ್ಲೀನ್ ಮಂತ್ ದೀತಿನಂಚಿತ್ನ ಎಟ್ಟಿನ ಪಾಡೋನ್ಗ. ಎಟ್ಟಿಡು ನಿಕ್ಲೆಗ್ ರಡ್ಡ್ ಟೈಪ್ ಬರ್ಪುಂಡು. ಬೊಲ್ದ ಎಟ್ಟಿ ಬರ್ಪುಂಡು ಬೊಕ್ಕ ಕೆಂಪು ಎಟ್ಟಿ ಬರ್ಪುಂಡು. ಮುಲ್ಪ ಯಾನು ಕೆಂಪು ಎಟ್ಟಿ ದೆತೊಂದೆ. ಬೊಲ್ದ ಎಟ್ಟಿಲ ಮಸ್ತ್ ಟೇಸ್ಟ್ ಉಪ್ಪುಂಡು. ಇಂದೆನಿತ್ತೆ ಒಂಚೂರು ಎಣ್ಣೆಡೆ ಫ್ರೈ ಮಲ್ತೊನ್ಗ ನೀರು ಬುಡ್ಪುಂಡು. ನೀರಿತ್ತೆ ಪಾಡುನ ಬೊರ್ಚಿ ಇಂದೆಟ್ಟು ನೀರು ಎಟ್ಟಿಡು ಮಸ್ತ್ ನೀರು ಬುಡ್ಪುಂಡು. ಇತ್ತೆ ಒಂಚೂರು ಮುಚ್ಚಲ ಮುಚ್ಚಿದು ಚೂರು ಒಂಜಿ 2 ನಿಮಿಷದ ಆತಂದೇನು ಇಂಚನೆ ಬುಡ್ಕ ಬೇಯರೆ ಬುಡ್ಕ ತೂಲೆ ಇತ್ತೆ ಬೇಯ್ತುಂಡು. ಒಂಜಿ ಸಾಧಾರಣ ಅರ್ಧ ವಾಸಿ ಬೇಯ್ತುಂಡು ನೀರು ಬುಡ್ತುಂಡು ತೂಲೆ ಯಾವು ಒಂಜಿ ಅರ್ಧ ವಾಸಿ ಬೇಯ್ತುಂಡ ಯಾವು ಐದು ಬೊಕ್ಕ ಅರೆಪ್ಪು ದೊಟ್ಟುಗು ಬೇಯ್ಯರುಂಡು. ಇತ್ತೆ ಕಡೆದಿತ್ತಿನಂಚಿತ್ನ ಅರೆಪ್ಪುನ್ ಪೂರ ಪಾಡೋನ್ಗ ಪಾಡ್ದು ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ತೊನ್ಲೆ. ಫಸ್ಟಿಗೆ ನೀರು ಪಾಡ್ರೆ ಪೋಡ್ಚಿ ನಿಕುಲು ಲಾಯ್ಕ್ ಮಲ್ತದರ ಮಿಕ್ಸ್ ಮಲ್ತದು ಬೊಕ್ಕ ಲಾಸ್ಟ್ಗೆ ಚೂರು ಕೊದ್ದೆರೆಗೋಸ್ಕರ ನೀರು ಪಾಡ್ಲೆ. ತೂಲೆ ಇತ್ತೆ ಒಂಚೂರು ಅವೇ ಜಾರ್ ತೊರತ್ತದೆ ಯಾನು ನೀರು ಪಾಡೋನೊಂದುಲ್ಲೆ. ಮಸ್ತ್ ಗಟ್ಟಿ ಮಸಾಲೆ ದೀಂಡಲ್ಲ ನಮಗೆ ಅರೆಪ್ಪುಲ ಬೇಯೋಡತ್ತೆ ಅರೆಪ್ಪು ಕೊದ್ದೋಡು ಇಜಿಂದ ಒಂಥರ ಪಜ್ಜಿ ಸ್ಮೆಲ್ ಬರ್ಪುಂಡು. ಅದಕ್ಕೋಸ್ಕರ ಚೂರು ನೀರು ಪಾಡೊಂದು ಈ ರೀತಿ ಒಂಚೂರು ಫ್ರೈ ಮಂತೊಂದು ಉಪ್ಪುಲೆ ಇತ್ತೆ ಒಂಜಿ ನಿಮಿಷದಾತು ಒಂಜಿ ಮುಚ್ಚಲ ಮುಚ್ಚಿದು ನೆನು ಸಿಮ್ಮುಡ್ದಿದ್ದು ಕೊದ್ದೆರೆ ಬುಡ್ಲೆ ಇಜಿಂದ ಅಡಿ ಕುಲ್ಲುಂಡು ಗಟ್ಟಿ ಮಸಾಲೆ ಆಯ್ನ ಹಿಡ್ದಾರ. ಒಂಜಿ ನಿಮಿಷದಾತು ಪುಡ್ತು ಬುಡಿಯಾರಂಡ ಯಾರುಂಡು ತೂಲೆತ್ತೆ ಒಂಜಿ ನಿಮಿಷ ಆತುಂಡು ಐದು ಬೊಕ್ಕ ಏನು ಮುಚ್ಚಳ ದೆತ್ತದೆ. ನನ್ನ ನಿಕುಲು ಒಂದು ಗಟ್ಟಿ ಆಯ್ನೆಟ ನಿಕುಲು ಕೈಟಿಂಚ ಫ್ರೈ ಮಲ್ತೊಂದು ಎಪ್ಪೊಡಾಪುಂಡು ದಾಯ್ಪಂಡ ಮುಚ್ಚಲ ಮುಚ್ಚಿದು ಬೆಯ್ಯರೆ ಬುಡಿಯಾರಂಡ ಒಂಚೂರು ಅಡಿಕುಲನ ಚಾನ್ಸ್ ಜಾಸ್ತಿ ಉಂಡು. ಅದಕ್ಕೋಸ್ಕರ ಐದು ಬೊಕ್ಕ ಒಂಜಿ 5 ನಿಮಿಷದ ಪೊಡ್ತು ನಿಕುಲು ಇಂಚನೆ ಫ್ರೈ ಮಲ್ತು ಒಂದು ಉಪ್ಪುಲೆ ಗಟ್ಟಿ ಆಯ್ತಾ ಕನ್ಸಿಸ್ಟೆನ್ಸಿ ಇಂದೆತ್ತ ಒಂಚೂರು ಗಟ್ಟಿ ಬರೋಡು ಅಪ್ನ ಮುಟ್ಟ ನಿಕುಲು ಫ್ರೈ ಮಲ್ತೊಂದು ಉಪ್ಪುಲೆ. ತೂಲೆ ಈತ್ ಗಟ್ಟಿ ಬರೋಡು ನಮಕ್ ಇಂದಿತ್ತ ಲಾಯ್ಕ್ ಫ್ರೈ ಆತುಂಡು ಅಂಚನೆ ಎಟ್ಟಿಲ ಶೋಕ್ ಬೇಯ್ತುಂಡು ತೂಲೆ ಉಪ್ಪು ತೂವಲ್ಲೆ ನಿಕುಲು ತೂದು ನಿಕುಲು ಅಂದಾಜಿದ ಪ್ರಕಾರ ಪಾಡೊಲ್ನೆ. ಓಕೆ ಇತ್ತೆ ಕುಡೊಂಜಿ ಬನಲದಿದ್ಯಾನು ಇಂದೆಟ್ಟಿತ್ತ ತಾರಾಯಿ ನಮಕ್ ಪೊತ್ಪರೆಗುಂಡು ಬನಲ ಕಾಯಿನಾಗ ತಾರಾಯಿ ಪಾಡೊಲ್ನೆ. ಇತ್ತೆ ಲೈಕ್ ಮಲ್ತದವರ ಅಂದೇನು ಪೊತ್ತೊನ್ಗ ಎಡ್ಡೆ ಕಾಯೋಡು ತಾರಾಯಿ ಇಜಿನ ಪಜ್ಜಿ ಪಜ್ಜಿ ಒಂಥರ ಸ್ಮೆಲ್ ಬರ್ಪುಂತುಲೆ ಈ ರೀತಿ ಕಲರ್ ಬರೋಡು ಒಂಚೂರು ಲೈಟ್ ಬ್ರೌನ್ ಕಲರ್ ಬರೋಡೊಂದು. ಓಕೆ ಇತ್ತೆ ರೆಡಿ ಆತಂಡು ತಾರಾಯ್ದ ಪೂ ಇತ್ತೆ ಅವೇನಂದಕ್ಕೆ ಮಿಕ್ಸ್ ಮಲ್ತೊನ್ಗ. ತಾರಾಯಿ ಪಾಡ್ದು ಒರ ಮಿಕ್ಸ್ ಕೊರ್ಲೆ ಘಮ ಘಮ ಪರಿಮಳ ಬರೋದುಂಡು ಎಟ್ಟಿ ಸುಕ್ಕರ ಮಲ್ತು ತುಲೆ ಮಸ್ತ್ ಟೇಸ್ಟ್ ಆಪುಂಡು ಈ ರೆಸಿಪಿ ತುಲೆ ಇತ್ತೆ ಕರೆಕ್ಟ್ ನಮಕ್ ಸುಕ್ಕದ ಟೈಪೇ ತೋಜುಂಡು ತೂವರೆಗ್ಲ. ಇತ್ತೆ ಫೈನಲ್ ಅದು ಕೊತ್ತಂಬರಿ ಸೊಪ್ಪುನು ಪಾಡೋನ್ಗ ತೂಲೆ ರೆಡಿ ಆತುಂಡು ಸೂಪರ್ ಆಪುಂಡು. ಅವರ ಮಾತೆರ್ಲ ಟ್ರೈ ಮಲ್ಪುಲೆ ಈ ರೆಸಿಪಿನ ಇಲ್ಲಾಡ ನಿಕುಲು ಮಲ್ತು ಕೊರಿಯರ್ನಾಂಡ ಮಾತೆರ್ಲ ಮಸ್ತ್ ಖುಷಿಟ್ ತಿನ್ಪೇರು. ಕೋರಿ ಸುಕ್ಕಲ ಬೋಡುಂದಿಜ್ಜಿ ನಮಕ್ ಆತ್ ಟೇಸ್ಟ್ ಅದು ರೆಡಿ ಆತುಂಡು ಈ ರೆಸಿಪಿನ ಪೂರೆರ್ಲ ಟ್ರೈ ಮಲ್ಪುಲೆ. ಓಕೆ ಫ್ರೆಂಡ್ಸ್ ಎನ್ನ ಈ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆದಿಪ್ಪುಂದು ಎನ್ನುವೆಯನ ಇಷ್ಟ ಆದಿತ್ತಿನ ಪ್ಲೀಸ್ ಎನ್ನ ವೀಡಿಯೋ ಗೊಂಜಿ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಅಂಚನೆ ಕಮೆಂಟ್ ಮನ್ಪುಲೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ಪಂದೆ ಎನ್ನ ಚಾನಲ್ನ ತೂವೊಂದುಲ್ಲರ ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ತುತುಲೆ ಅಂಚನೆ ಅಲ್ಪನೆ ಇತ್ತಿನ ಬೆಲ್ ಐಕಾನ್ಲ ಕ್ಲಿಕ್ ಮನ್ಪುಲೆ. ಓಕೆ ಅಂಚಂಡ ತಿಕ್ಕಗ ನನ್ನ ನೆಕ್ಸ್ಟ್ ರೆಸಿಪಿ ತೊಟ್ಟಿಗೆ ನೆಕ್ಸ್ಟ್ ವೀಡಿಯೋಸ್ ಇಡು ಅತ್ನೆಂಟ ಪೂರೆರ್ಲ ಆರೋಗ್ಯವಾದ ಉಪ್ಪುಲೆ. ಟೇಕ್ ಕೇರ್ ಬಾಯ್.